ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಒಂಜಿ ಮಟನ್ ಸಾರು ಇಂಚ ಮನ್ಪುನು ತೂಕ ಮೂಲೊಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಟೊಮೆಟೊ ದೆತ್ತೊಂದೆ ಬೊಕ್ಕೊಂಜಿ ಅರ್ಧ ಗಡಿ ತಾರಾಯ ಪಾಡೊಂದೆ ಒಂದೊಂಜಿ ಅರ್ಧ ಕಿಲೋ ಮಟನ್ಗೆ ಆನಿ ಮಸಾಲ ರೆಡಿ ಮಂತೊಂದುಲ್ಲೆ ಬೊಕ್ಕೊಂಚೂರು ಪುದೀನ ಸೊಪ್ಪು ಮಸ್ತ್ ಪಾಡ್ರೆ ಒಂಚೂರು ಸ್ಮೆಲ್ ಬರ್ಪುಣ ಇದಕ್ಕೋಸ್ಕರ ಪುದೀನ ಸೊಪ್ಪುನ ಒಂಚೂರೇ ಪಾಡೋಡು ಬೊಕ್ಕ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿ ಸೊಪ್ಪುನ ಪಾಡೊಂದುಲ್ಲೇನು ಐತೊಟ್ಟಿಗೆ ಒಂಜಿ ಅರ್ಧ ಚಮಚದಾತು ಗಸಗಸೆ ಬೊಕ್ಕ ಒಂಜಿ ಚಮಚದಾತು ಉರಿಗಡ್ಲೆಲ್ಲ ಪಾಡೊಂದುಲ್ಲೆ ಐತೊಟ್ಟಿಗೆ ಅರ್ಧ ನೀರುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ಒಂಜಿ 4-5 ಎಸಲು ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಚಮಚದಾತು ಸೋಂಪು ಒಂಜಿ ತುಂಡು ಚಕ್ಕೆ ರಡ್ಡ್ ಏಲಕ್ಕಿ 4 ಲವಂಗನು ಪಾಡ್ದು ನೀರು ಪಾಡ್ದು ಇದು ನೈಸಾದ ಕಡೆವು ನೋಡು ನಮ್ಮ ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ನೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಒಂಜಿ ಕುಕ್ಕರ್ ದೆತ್ತೊಂದೆ ಐಕೊಂಜಿ 3 ಚಮಚ ಎಣ್ಣೆ ಪಾಡೊಂದು ಒಂಜಿ ನೀರುಳ್ಳಿನ ಕಟ್ ಮಂತದ್ದು ಎಣ್ಣೆಡು ಫ್ರೈ ಮಂತೊಂದುಲ್ಲೇನು ಅರ್ಧ ನೀರುಳ್ಳಿ ನಮ್ಮ ಬೇಯಿನ ಪಾಡ್ದ ಒಂದು ಕಡೆನ ಪಾಡ್ದ ಇತ್ತೆ ಒಂಜಿ ನೀರುಳ್ಳಿ ಬೇಯಿನ ಪಾಡರಂದುಲ್ಲ ನೀರುಳ್ಳಿ ಮಾತ್ರ ಎಣ್ಣೆಡು ಶೋಕು ಫ್ರೈ ಆವಡು. ಈ ಮಟನ್ ಸಾರು ಸಾಮಾನ್ಯವಾದ ನೀರು ದೋಸೆದೊಟ್ಟಿಗೆ ಒಣಸದೊಟ್ಟಿಗೆ ಮಸ್ತ್ ರುಚಿಪುಂಡು. ನಿಕುಲ ಒಂದ್ಸತಿ ಈ ಮೆಥಡ್ ಮಟನ್ ಸಾರು ಮಂತದ್ದು ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಇತ್ತೆ ನಮ್ಮ ಕಡೆದೀತಿನ ಮಸಾಲ ನೆಕ್ಕು ಪಾಡೊಂದುಲ್ಲ ಅವನೊಂದು ಸರ್ತಿ ಎಣ್ಣೆಡು ಶೋಕು ಮಿಕ್ಸ್ ಮಂತೋ ನೋಡು ನಮ್ಮ ಇತ್ತೆ ನೆಕ್ಕ್ಯಾನ್ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಬೊಕ್ಕ ಒಂಜರ ಚಮಚದಾತು ಕೊತ್ತಂಬರಿ ಜೀರ್ದೆಲ್ಲ ಪೊಡಿ ಮಂತೀತಿನೇ ಪಾಡೊಂದುಲ್ಲೆ ಬೊಕ್ಕ ನಿಕ್ಲೆ ಕಾರು ಗೇತು ಬೋಡು ಆತು ಮುಂಚಿತ ಒಡಿ ಪಾಡೋಣ ನಮ್ಮ ಒಂಜಿ 7-8 ಚಮಚ ಪಾಡೊಂದುಲ್ಲ ಬೊಕ್ಕ ಒಂಜಿ ಚಮಚದಾದ ಕೊತ್ತಂಬರಿ ಜೀರ್ದೆದ ಪೊಡಿನ ಪಾಡೋಣಡು ಬೊಕ್ಕ ನಮಕ್ ಕಾರು ಗೇತು ಬೋಡು ತೂದು ಮುಂಚಿದ ಒಡಿನ ಪಾಡೊಂದುಲ್ಲ ಬರಿತೊಟ್ಟಿಗೆನೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿನ ಪಾಡೋಣಡು. ಇದು ಮಸಾಲ ಪೂರ ಪಾಡ್ದಾಯ್ಬೇಕು ಶೋಕ್ ಮಂತ್ ನಮ್ಮ ಎಣ್ಣೆಡು ಮಾತ್ರ ಮಿಕ್ಸ್ ಮಂತು ನೋಡು ದಾಯಪಂಡ ನಮ್ಮ ಕೊತ್ತಂಬರಿ ಆಡು ಪುದೀನ ಪೂರ ಪೊತ್ತುದು ಜೈಕ್ಕೋಸ್ಕರ ನಿಕ್ಲೊಂದು ಮಸಾಲೋನು ಏತು ಶೋಕ್ ಎಣ್ಣೆಡು ಫ್ರೈ ಮನ್ಪುರ ಆತು ರುಚಿ ಆದ ನಮಕ್ ಒಂದು ಮಟನ್ ಗ್ರೇವಿ ರೆಡಿ ಆಪುಂಡು ಐಕ್ಕೋಸ್ಕರ ಒಂಚೂರು ಸರ್ತಿ ಶೋಕ್ ಮತ್ತು ಮಿಕ್ಸ್ ಮಂತಿಬೇಕು ಯಾನು ಮಿಕ್ಸಿ ಜಾರ್ ಇತ್ತೇನೆ ಒಂಚೂರು ನೀರನ್ನ ಪಾಡೊಂದುಲ್ಲೆ ನೆಕ್ ಒಂಜಿ 5 ನಿಮಿಷ ಅಂಡಲ ನಮ್ಮ ಈ ನಮ್ಮನೆ ಎಣ್ಣೆಡು ಈ ಮಸಾಲನ ಫ್ರೈ ಮಂತು ನೋಡು. ಇತ್ತೆ ಮಸಾಲ ಶೋಕ್ ಅದು ಎಣ್ಣೆಡು ಫ್ರೈ ಆಂಡ್ ನಮ್ಮ ದೆಕ್ಕದೀತಿ ನಮ್ಮ ಮಟನ್ ನೆಕ್ಕಿತ್ತೆ ಪಾಡೊಂದುಲ್ಲ ಮಟನ್ ಪಾಡಿಬೇಕು ಒಂದು ಸರ್ತಿ ಶೋಕ್ ಮತ್ತು ಮಿಕ್ಸ್ ಮಾಡ್ತೊಳ್ಳೆ ಐದು ಬೊಕ್ಕ ನಿಕ್ಕುಲು ನೆಕ್ ಬೋರ್ತಿನಾತಿ ಉಪ್ಪು ಪಾಡಲಿ ಕಮ್ಮಿ ಅಂಡಲ ಮಲ್ಲೆಜಿ ಲಾಸ್ಟ್ ಪೊಂಡ ಕಮ್ಮಿ ಅಂಡ ಪಾಡೋನೋಲಿ ಇತ್ತೆ ನಿಕ್ಲೆ ಕನ್ಸಿಸ್ಟೆನ್ಸಿ ತೂದು ನೀರು ಪಾಡಲಿ ನೆಕ್ ಏತು ಗ್ರೇವಿ ಬೋರ್ಡ್ ಆತಿ ನೀರು ಪಾಡ್ಂಡ್ ನೀರು ಪೂರ ಪಾಡ್ದಾಯ್ ಬೊಕ್ಕ ನೆಕ್ಕೊಂಜಿ ಅರ್ಧ ಚಮಚದ ಗರಂ ಮಸಾಲ ಪುಡಿ ಪಾಡೊಂದುಲ್ಲೆ ಈ ಗರಂ ಮಸಾಲ ಪುಡಿ ಪಾಡ್ದಾಯ್ ಬೊಕ್ಕ ನಮ್ಮ ಕುಕ್ಕರ್ಡೊಂಜಿ ಆಜಿ ಸಿಟಿನೇನು ಬೇಯ್ಪಾವಡು ಮಟನ್ ಶೋಕು ಬೇಯೋಡು ಐಕ್ಕೋಸ್ಕರ ಮುಚ್ಚಳ ಮುಚ್ಚಿದೊಂಜಿ ಆಜಿ ಸಿಟಿ ನಾನು ಕುಕ್ಕರ್ಡ್ ಬೇಯ್ಪವೆ ಇದೊಂಜಿ ಆಜಿ ಸಿಟಿ ಆದುಪ್ಪ ಎದುವಕ ನಿಕ್ಲೆ ದೆತ್ತು ತೋಜ ಒಂದುಲ್ಲೇನು ಮಟನ್ಲ ಶೋಕು ಬೇಯ್ದು ಎಣ್ಣೆ ಬಿಡ್ತು ನಿಕ್ಲು ವಿಡಿಯೋಡು ತಗೊಂದುಲ್ಲಾರು ನಮ್ಮ ಮಲ್ತಿನ ವಿಡಿಯೋದಾಲ ನಿಕ್ಲಿಗೆ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಈ ವಿಡಿಯೋನು ನಿಕುಲು ತೂಯಿನೆಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಲು.